ಓ ಅದೇ ಇದಾನೆ ಕಾಲೇಜಿ ಫುಲ್ ಪೋತ್ರು ಮಾರ ಅವು ಇನ್ನಿಯ ಪೋತೀನಿ ಇನ್ನು ಏಳು ಸರ್ತಿ ರಿಪೇರಿ ಮಾಡ್ತು ಕೊನೆ ಮಾರ ಜಿಮ್ ಸೋಲ್ ಈ ಮೂಜಿ ತಿಂಗಳ ಮಾರ ಜಿಮ್ಮು ಪಾಪ ಜಿಮ್ ಇನ್ನ ಜಿಮ್ಮು ಅಲ್ಲಿ ಜಮ್ಮುಡು ಪೋ ಈ ಬೇತೆ ತೇತನಿ ಹೆಂಗಿನ ಜಿಮ್ಮು ದಯ ಬಾಬು ನೀ ಸತ್ಯವ ನೋಡ್ದೆ ಈ ನಿಂಗು ನೀನು ಕಮ್ಮಿ ಮಾಡ್ಬೇಕು ಆಪಕ್ಕ ಬಂಜಿ ತನ್ನ ತಿಬೋದು ಅತ್ತೆ ಗಮ್ಮಿ ಏತು ಕೊಡವು ಮರ ದಲ ದಬ್ಬಿಡತ್ತು ಬೇರೆ ತನ್ನೋಡ ಆಚೆ ಖರ್ಚಿನ ತೂತಾತ ಮುರಂದಲ ಬಾಕಿ ಉಂಡು ಪಾಡಂಜಿ ಏ ಪಾಪ ಇತ್ತೆ ಕಾಪುಜಿ ಬಯ್ಯ ಗೊತ್ತು ಎಲ್ಲ ಕಾಂಡ ಕೊರ್ಪು ಪೋ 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 ಎಲ್ಲ ಕಾಂಡ ನಡ್ತೊಂದು ಪೋ ಅಪ್ಪಗ ಅಡ್ಡ ನಿಜವಾದ ಖಾಲಿ ಕಾರ್ಡ್ ನಡಬೋದು ನಿಕ್ಕು ತೊಟ್ಟದೆ ಸಾವುಗ ಪೋ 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 ನಿನ್ನೊಟ್ಟಿಗೆ ಆಜನ ಕೋಟದ ಜನ ಉಪ್ಪುನದ ಆಜನ ಉಂಡಿಯೆ ಆರು ಎನ್ನೊಟ್ಟಿಗೆ ಎತ್ತೀರಿ ಎಲ್ಲರಲ್ಲ ಒಟ್ಟಿಗೆ ಬರ್ತೀರಿ ಆಕ್ಚುಲಿ ಮುಖಾಜನ ಉಂಡು ಆರು ಅರ್ಧ ಬಣ್ಣಗ ಮರ ಆರ್ನ ಬುಡದಿಲ್ಲ ಎತ್ತೀರಿ ಮಿಕ್ಸಿ ಸರಿ ಇಜ್ಜಿ ಹೆಚ್ಚಳ ನಾಗೇಶ ನಾಡೆ ಪೋಪರತ್ತ ಮಿಕ್ಸಿ ಸರಿ ಇಜ್ಜಿ ಅಂಚ ಮಿಕ್ಸಿಲ ಕೊಡೆಲ ಬತ್ತೋ ಬರೋದಿಲ್ಲ ರೀ ಇಡ ಬರಚೋನ್ ಬಂದು ಅಜಂಟ ಕಾಸ್ತೆ ತೊಂದ್ರಲ್ಲ ಆಪುಜಿ ಮರ ಬಕ್ಕಡಿ ಬರ್ನ ಪಾತಿರ್ಲ ಅತ್ತಿ ಈ ಸೋಮವಾರ ಬಳ ಸೋಮವಾರ నేను చూవత్ సావు అంటుంది ఆయన నెలంతుక అక్కడి చూ ఆయన నరకద చూను పోతుంది తిగ్గలే. ರಿಪೇರಿ ನಾಗೇಶ್ ಅಣ್ಣ ನಮಸ್ಕಾರ. ನಮಸ್ತೆ. ಇರು ಬರ್ಪಾರ್ದು ದುಮ್ಮೆ ನ್ಯೂಸ್ ಬರ್ತದೆ నేను ಕೊಡೆ ಮಡಿಪುಲೆ ಇರ್ನ ಕುಂಟಾಲೆ ಜಾಡ್ದಿನಿ ಅತ್ತು ಅವು ಬುಡೆದಿನ ಕೊಡೆ ಬುಡೆದಿನ ಕೊಡೆನೇ ಇಂಚ ಉಂಡು ಇರ್ನ ಕೊಡೆ ಇಂಚೊಪ್ಪು ಮಸ್ತ್ ಟ್ರೈ ಮಾಡ್ತಾರೆ ರಿಪೇರಿ ಮಾಡ್ತಾರೆ ಆಯ್ತು. ಇಲ್ಲ ನಿಕಲೆ ಪ್ರಯತ್ನ ಬರತ್ತೆ ಒಂದೊಂದು ಒಂದೊಂದು ಅರ್ಜೆಂಟ್ ಹೇಪ ಅರ್ಜೆಂಟ್ ತಿಕ್ಕು ಮೇಡ ಅದೇ ಬಂಡೆ ನಾನು ಬಿಸಿ ಇಲ್ಲ ಅಂತ ಬಂಡ ಮಿಕ್ಸಿ ನಡಪುಜಿಗೆ ಎಂಚಿ ನನ್ನ ಪ್ರಾಬ್ಲಮ್ ಮಿಕ್ಸಿ ನಡಪಂದೇನೆ ಇಟ್ಟೆ ಒಂದು ಇಟೇ ಮುಂಟು ಬರ್ತೀನಿ. ನಿಮ್ಮ ಸಾಮಾನುಗಳನ್ನು ರಿಪೇರಿ ಮಾಡಿ ಕೊಡಲಾಗುವುದು. ನಮ್ಮ ಬೆಲೆ ಓ ನಿಮ್ಮ ಹಳೆಯ ಸಾಮಾನುಗಳನ್ನು ನಿಮ್ಮ ಹಳೆಯ ಸಾಮಾನು ಹೊಸ ಅವುಲ್ಲ ಉಂಡು ನಿಮ್ಮ ಸಾಮಾನುಗಳಿಗೆ ನಾನು ಜವಾಬ್ದಾರನಲ್ಲ ಅವು ಕರೆಕ್ಟ್ ಅನ್ನಕ್ಕೆ ಸೇರ್ತಿತ್ತೆ ನಿಕ್ಕೆ ಜವಾಬ್ದಾರಿ ಏನತ್ತೆ ಓ ಅಂಚ ಓ ನಿಮ್ಮ ರಿಪೇರಿಗೆ ಕೊಟ್ಟ ಸಾಮಾನುಗಳಿಗೆ ಜವಾಬ್ದಾರರಲ್ಲ ಅಲ್ಲ ಅವು ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್.